Tulu ನಾಡು ಎಂದು ಪಂಡ್ರೆ ನಂಗೆ ಬಾರಿ ಕೋಡಿಗೆ ಕುಲ್ಲುನ ಕಾಲ ಇತ್ತು. ಓಲಾನ್ಲ ತೂತಾರ ಪಣಪನ ಓಲಾನ್ಲ ಬರೆಪನಕ್ಕೆ ಅಂತಾರ ಇಜ್ಜಿ. ನಮಕ್ ತುಳುನಾಡು ಒಂಜಿ ತುಳುನಾಡು ಉತ್ಸವ ಮಲ್ಪೆರೆ ಆಪುಜಿ. ಕರಾವಳಿ ಉತ್ಸವ ನಮ್ಮ ಅವಲ ಒಂದು ಎತೋ ವರ್ಷದಿಂಚ ನಮ್ಮ ಬಬ್ಬೆದು ಒಂದುಳ್ಳ ಅವು ತುಳುನಾಡು ಉತ್ಸವ ಅವಡು, ಕರಾವಳಿ ಉತ್ಸವ ಆ ಒಂದುಂಡು, ಆ ಬದಲಾವಣೆ ಅವಡು. ಅಂಚನೆ ತುಳು ಭಾಷೆಗೆ ನಂಗೆ ತಿಕ್ಕುತಿನಂಚುತ್ತನ ಕೊಡುಗೆದಾದ ಕೇಂಡ, ಕೊಡುಗೆದಾದ ಕೇಂಡ ತುಳು ತೃತೀಯ ಐಚ್ಛಿಕ ಭಾಷೆ ಅದು 2008 ಅನುಷ್ಠಾನ ಆಯಿನ ಒಂಜಿನೆ ರಡ್ಡನೇದ ತುಂಬತ್ತವಾದ ಗೌರವಾನ್ವಿತ ವೀರಪ್ಪ ಮೊಯ್ಲಿಯನ ಕಾಲುಡು ತುಳು ಭಾಷೆಗೊಂಜಿ ಅಕಾಡೆಮಿ ತಿಕ್ಕಿನವು ಪ್ರಪ್ರಥಮ ಕೊಡುಗೆ. ಐದು ನಂಗೆ ಓಲ ಕೊಡುಗೆ ಜನ ವೀರಪ್ಪ ಮೊಯ್ಲಿಯನ ಕಾಲುಡು ತಿಕ್ಕಿನಂಚಿತ್ತನ ಕೊಡುಗೆ. ಐದು ಬೊಕ್ಕೋ ಎಂಕಲ್ನ ಗೌರವಾನ್ವಿತ ಕುಲಾಲ್ರ ಅಧ್ಯಕ್ಷರಾದ ಪುನಗ ತುಳು ಅಕಾಡೆಮಿಗೊಂಜಿ 50 ಸೆನ್ಸ್ ಜಾಗೆ. ಐದು ಬೊಕ್ಕೋ ನಮ್ಮ ಗೌರವಾನ್ವಿತ ನಮ್ಮ ಮುಖ್ಯಮಂತ್ರಿಗಳಾದಿತ್ತನ ಯಡಿಯೂರಪ್ಪನ ಕಾಲುಡು 5 ಕೋಟಿ ರೂಪಾಯಿ, ಕುಡೋರಾರ ಮುಖ್ಯಮಂತ್ರಿ ಆನಗ 3.5 ಕೋಟಿ ರೂಪಾಯಿ ಆ ಒಂದು ವಿಶೇಷವಾಗಿ ತುಳು ಭವನಗೆ ತಿಕ್ಕಿನ ಕಾಸು. ಹೊರತಾದ ನಮ್ಮ ಗೌರವಾನ್ವಿತ ಶಾಸಕರನ್ನ ಕುಲು ವೇದವ್ಯಾಸ ಕಾಮತಿರ್ಲ ಭರಶೆಟ್ಟನ ಕಾಲುಡು ತಿಕ್ಕಿನ ಚಿತ್ತಿನ ಒಂಜಾತೆ ಒಂಜಿ 2 ಕೋಟಿ ವರೆ ಮುಟ್ಟ ಕಾಸು ಬುಡುಂದಂಡ. ಮಟ್ಟಾರು ರತ್ನಾಕರ್ ಹೆಗ್ಡರ್ನ ಒಂಜಿ ಬಯಲು ರಂಗ ಮಂದಿರ ತಿಕ್ಕಿನ ಕಾಸು ಬುಡುಂದಂಡ. ತುಳುಕು ತಿಕ್ಕಿನ ಚಿತ್ತನ ಕೊಡುಗೆ ದಾಲ ಇಜ್ಜಿ ಇಂದು ಪಣಲೆ ತುಳುನಾಡಿನ ಅಂಚಾದ ನಮ್ಮ ತುಳು ಭಾಷೆದ ಬಗ್ಗೆ ತೆರೆಯೊಂದು ಪೋನಗ ಸರಳವಾದ ಚುಟುಕುಡು ಬಂದಿನದಾದ ಕೆಂಡ ತುಳು ಭಾಷೆಗೆ ಸ್ವತಂತ್ರ ಲಿಪಿ ಉಂಡು. ಐಕೆ 100 ವರ್ಷ ಇತಿಹಾಸ ಉಂಡು. ಆಂಡ ಮಾತ ಕಡೆ ನಮ್ಮ ಪಣಪಿನಕೇನವ ಲಿಪಿ ಇಜ್ಜಿ ಲಿಪಿ ಇಜ್ಜಿ ಸ್ವತಂತ್ರ ಲಿಪಿ ಉಂಡು. ಆಂಡ ತುಳು ಭಾಷೆಗೆ ಸ್ವತಂತ್ರ ಲಿಪಿ ಉಂಡು. ನಿಕ್ಲಿಗೆ ಮಾತೆರೆಗಳ ಗೊತ್ತಿಪ್ಪಡು ಮಲಯಾಳಂ ಲಿಪಿ ಎಂಚಿನ ಉಂಡ ಅವು ಮೂಲತವಾದ ತುಳು ಮಲಯಾಳಂ ಲಿಪಿ. ತುಳು ಮಲಯಾಳಂ ಲಿಪಿ ತಿರುವನಂತಪುರಂದ ಮಹಾರಾಜೆ ಪೂಜೆಗೆ ಬ್ರಾಣೇರದಾಂತಿನ ಸಂದರ್ಭಡು ತುಳುನಾಡದ ಶಿವಳ್ಳಿ ಬ್ರಾಣೇರಲ್ಲಿ ತೊಂಪೋನಗ ಅಕುಲು ತಾಡೆಯೋಳೆರಡು ತುಳು ಲಿಪಿಗೆ ಬರೆಯೊಂದು ಪೋಯರು. ಒಂದು ದಾದ ಲಿಪಿಯಿಂದ ಕೇನಾಗ ತುಳು ಲಿಪಿ ಬಂಡೇರು. ಬಾಕಿ ಭಾಷೆಗೆ ಬಳಕೆ ಮಲ್ಪೊಲೆ ಕೇನಾಗ ಲಿಪಿಕ್ ಭಾಷಾಭೇದಜ್ಜಿ. ಕಾಶ್ಮೀರುಡು ಶಾರದಾ ಲಿಪಿ, ದೇಶದಾದ್ಯಂತ ಸಂಸ್ಕೃತಕ್ಕೂ ದೇವನಾಗರಿ ಲಿಪಿ, ತುಳುನಾಡು ಸಂಸ್ಕೃತಕ್ಕೂ ತುಳು ಲಿಪಿ ಅಂಚಾದ ಬಳಕೆ ಮಲ್ಪೊಲಿ ಬನ್ನಕ್ಕೆ ಮಲಯಾಳಂಗೂ ಬಳಕೆ ಮಲ್ಪನಗ ಆ ಪುಣ್ಯಾತ್ಮೆ ಅವೇನು ತುಳು ಮಲಯಾಳಂ ಲಿಪಿಯಿಂದ ಬರೆತೀರಿ. ಪ್ರಸ್ತುತ ತುಳು ತಿಗಳಾರಿ ಲಿಪಿಗೆ ನಮಕ್ ಮಾನ್ಯತೆ ಬೈದಂಡು. ನಮ್ಮ ತುಳು ಲಿಪಿಗೆ ಕರಿನ ಟರ್ಮುಡು ನಮಕ್ ವಿಶೇಷವಾದ ರಾಜ್ಯ ಬೊಕ್ಕ ರಾಷ್ಟ್ರ ಮಾನ್ಯತೆ ತಿಕ್ಕದಂಡು ಪಂಡ್ರೆ ನಂಗೆ ಭಾರಿ ಪೆರ್ಮೆ ಹಾಕೊಂಡು ರಾಜ್ಯ ಬೊಕ್ಕ ರಾಷ್ಟ್ರ ಮಾನ್ಯತೆ ತಿಕ್ಕದಂಡು. ತುಳು ಲಿಪಿನ ನಂಗೆ ಬೊಳ್ಪುಗು ಕೊರ್ನಾರು ಅವು ಏರಿಕೆಂಡ ವೆಂಕಟರಾಜ ಪುಣಿಚಿತ್ತಾಯರ್. ವೆಂಕಟರಾಜ ಪುಣಿಚಿತ್ತಾಯರ್ನ ಕಾಲುಡು ಅವೇನ ಬೊಳ್ಪುಗು ಕಂದಿನ ದುಂಬೆ ಇತ್ತಂಡು ಬೊಳ್ಪುಗು ಕಂದಿನಾರ ಅರರಿಗೆ ತುಳು ಲಿಪಿ ಬ್ರಹ್ಮೆ ಎಂದು ಪುದರುಂಡು. ಆರ್ನ ಹುಟ್ಟುದಿನ ದಿನನು ತುಳು ಲಿಪಿ ದಿನ ಅಂದೆಂಗುಲು ಎಂಗಲ ಅವಧಿಡವನ್ನು ಘೋಷಣೆ ಮಲ್ತಿತ್ತ. ಉನ್ನೇನು ಚುಟುಕುಡು ಮಾತೆರೆಗಳ ಬಂದ್ಬನೆ ಇಂಚ ಇಪ್ಪುನಗ ಮಹಾನಗರ ಪಾಲಿಕೆಗಾದಿಪ್ಪು ಮಾತ ಶಾಸಕರ ನಕಲಿಗೆ ಎಂಗುಲು ಮನವಿ ಕೊಡ್ತಿತ್ತ. ನಿಖಲ್ನ ಸಾದಿ ಬೀದಿಡೆ ಗಲ್ಲಿ ಗಲ್ಲಿಲೆಡೆ ತುಳು ಲಿಪಿ ಮೇಳೈಸವಡು. ಸುರುಕೆಂಚಿನ ಕನ್ನಡ ನಿಪ್ಪಡೆ ಐತ ತೀರ್ಥ ತುಳು ಐತ ತೀರ್ಥ ಇಂಗ್ಲಿಷ್ ಮಾತ ಭಾಷೆಗಳ ಗೌರವ ಕೊಡಲಾಂಡ ತುಳು ಲಿಪಿನ ಪಾಟ್ಲೆಯನ್ನು ಬಣ್ಣದಿತ್ತ ಒಜಾತ್ ಕಾರ್ಪೊರೇಟರ್ ನಕಲು ಮಲ್ತಿತ್ತೇರು. ಆಂಡ ಮಲ್ಲ ಮಟ್ಟಡು ಮಂಗಳೂರು ಮಹಾನಗರ ಪಾಲಿಕೆಗೆ ತುಳು ಲಿಪಿದ ಪ್ರಪ್ರಥಮವಾದ ಮಲ್ಲ ಮಟ್ಟಡು ಉದರದ ಫಲವೇ ಗೌರವಾನ್ವಿತ ಎಂಗಲ ಮನೋಜನ್ ಎಂಗಲ ಮನವಿನ ಭಾರಿ ಪ್ರೀತಿ ಹಿಡಿದೆ ತೊಂದರೆ. ಎಂಗಲ ಸಂಘಟನೆ ಜವಣಿಯರು ಪೂರ MLA ನಕಲಿಗೆ ಮೇಯರ್ ನಕಲಿ ನೇಡ್ದುಂಬೆ ತುಳು ಲಿಪಿದಾಕಲ ಪುದರ ಫಲವೇಲಿನ ಕೊಡ್ತಿತ್ತೇರು. ಇನಿ ಒಂದೊಂಜಿ ಪೊಸತ್ತು ಕುಡ್ಲಡು ಕ್ರಾಂತಿ ಆತಂಡು ಒಂದು ಇಡೆಗೆ ಉಂತೆರೆ ಬಲ್ಲಿ ಯಾನ ಗೌರವಾನ್ವಿತ ಶಾಸಕರನ್ನ ಕಳ್ದ ಗೌರವಾನ್ವಿತ ಮಾತ ನಮ್ಮ ಪಕ್ಷ ಪ್ರತಿಪಕ್ಷ ಅಂದು ಮಾತ ತುಳುವಪ್ಪನ ಜೋಕಳ್ಳ ಒಂಜಿ ಭಿನ್ನಪ ಮಲ್ಪುನದಾದ ಕೇಂಡ ನಮ್ಮ ತುಳುನಾಡಿಗೆ ಪೊಗ್ಗುನಲ್ಪ ತುಳುನಾಡಿಗೆ ಸ್ವಾಗತ ಪಣಪಿನಂಚುತ್ತಿನ ಒಂಜಿ ತುಳು ಲಿಪಿಡ್ಲ ತುಳು ಕನ್ನಡ ನೆಟ್ಲ ಒಂಜಿ ಬೋರ್ಡು ಬರಡು ಮಾತ ಬರಿಗಿಲ್ಲ. ತುಳುನಾಡಿಗೆ ಪೊಗ್ಗುನ ರಾಮೇಶ್ವರ ನೀಲೇಶ್ವರ ಅಂಕಲ್ ಈ ಮರಿಗಿಂಡ ಬರಡು. ರಟ್ಟನೆದಾದ ನಮಕ್ ಮೂಜಿ ದ್ವಾರ ಉಂಡು. ಓ ನಿಗಂಡು ವಿಮಾನ ನಿಲ್ದಾಣ, ವಿಮಾನ ನಿಲ್ದಾಣಗೆ ಅವು ತುಳುನಾಡು ವಿಮಾನ ನಿಲ್ದಾಣ ಅವಡು ಅವಳು ಪೊಗ್ಗುನಗಳ ತುಳುನಾಡು ವಿಮಾನ ನಿಲ್ದಾಣ ಸ್ವಾಗತ ಬಣಪನ ಪುದರ ಬರಡು. ಅಂಚನೆ ರೈಲ್ವೆ ಸ್ಟೇಷನ್ ಉಂಡು ಅವುಲ್ಲ ನಮ್ಮ ತುಳು ಲಿಪಿಡು ತುಳುನಾಡಿಗೆ ಸ್ವಾಗತ ಬಣಪನ ಪುದರ ಬರಡು. ಐತ ಒಟ್ಟಿಗೆ ನಮ್ಮ ಬಂದರೆ ಅವುಲ್ಲ ನಮ್ಮ ತುಳು ಲಿಪಿಟ್ಟು ಅಂಚನೆ ತುಳುನಾಡಿಗೆ ಸ್ವಾಗತ ಬಣ್ಣ ಪುದರ ಬರಡು. ಮಲ್ತೊಂದುಡ ಪೂರ ನಮ್ಮ ಮುಲ್ತ ಶಾಸಕರ ನಕಲ್ನ, ನಮ್ಮ ಮೇಯರ್ ನಕಲ್ನ, ನಮ್ಮ ಎಂ ಎಲ್ ಎ ನಕಲ್ನ, ಅಂಚನೆ ನಮ್ಮ ಕಾರ್ಪೊರೇಟರ್ ನಕಲ್ನ ಕೈಟೊಂಡಿಗಲ್ ಮಾತಿರಲ್ಲ ತುಳು ಲಿಪಿನ ಯಾನ್ ಪನ್ಪಿನ ವಾ ಭಾಷೆಗಳ ಅಗೌರವ ಮಲ್ಪೊಚ್ಚಿ ಮಾತ ಭಾಷೆಗಳ ಗೌರವ ಕೊರ್ಲೆ ನಮ್ಮ ಅಪ್ಪೆ ಭಾಷೆ ಚೆತ್ತನ ತುಳುನು ನಿಗಲು ಪೂಜೆ ಮಲ್ಪಲೆ ಪನ್ಪ. ಈ ಸಂದರ್ಭಡು ಒಂಜಿ ರಡುಮೂಜಿ ಸಂಸ್ಥೆನ ನೆಂಪಲ್ಪಡು ಅವು ನಮ್ಮ ತುಳುನಾಡು ಬಾರಿ ಮಲ್ಲ ಮಟ್ಟಡೆ ಹೋರಾಟ ಮಲ್ತೊಂದು ಬತ್ತಿನಂಚಿತ್ತಿನ ನಮ್ಮ ಯೋಗೀಶ್ ಶೆಟ್ಟರ್ನ ಕೂಟ ತುಳುನಾಡು ರಕ್ಷಣಾ ವೇದಿಕೆ ಅಂಚನೆ ಜೈ ತುಳುನಾಡು ಸಂಘಟನೆ ತುಳುನಾಡದಾದ್ಯಂತ ಒಂಜಿ 50,000 ಜನ ತುಳು ಲಿಪಿನ ಕಲ್ಪುಲೆಕ ಮಲ್ತಿನ ಒಂಜಿ ಜೈ ತುಳುನಾಡು ಸಂಘಟನೆ ಅಂಚನೆ ಬಾರಿ ವಿಶೇಷವಾದ ಅಖಿಲ ಭಾರತ ತುಳು ಒಕ್ಕೂಟನ ಐತೊಟ್ಟಿಗೆ ನಮ್ಮ ಬದಿಯಡ್ಕ ತುಳುವೆರಾಯನ ಕೂಟನು ತುಳು ವರ್ಲ್ಡ್ನ ಅಂಚನೆ ತುಳುವ ಬಳ್ಳಿ ಪ್ರತಿಷ್ಠಾನ ಇಂಚಿತ್ತಿನ ಮಾತ ತುಳು ಪರವಾದ ಹೋರಾಟ ಮಲ್ತಿನ ಅಂಚನೆ ನಮ್ಮ ಗೌರವಾನ್ವಿತ ಅತ್ತೆ ನಮ್ಮ ನಮ್ಮ ಉಳ್ಳಾಲ ಜಿವಿಎಸ್ ಉಳ್ಳಾಲ್, ಜಿವಿಎಸ್ ಉಳ್ಳಾಲ್ರಿ ಬಾರಿ ಮಲ್ಲ ಕ್ರಾಂತಿ ತುಳು ಲಿಪಿಗೆ ಬಡೋದು ಮಲ್ದೇರೆ ಜಿವಿಎಸ್ ಉಳ್ಳಾಲ್ ದಂಪತಿಲೆ ನಮ್ಮ ನೆಂಪಲ್ಪಡು ಅಂಚನೆ ಬಾರಿ ವಿಶೇಷವಾದ ನಮಕ್ ತುಳುನಾಡು ಬಾರಿ ತುಳುಕು ಬಾಡೋದು ಹೋರಾಟ ಮಲ್ತೇನೆ ಟೈಮ್ಸ್ ಆಫ್ ಕುಡ್ಲ ಪತ್ರಿಕೆ ಶಶಿ ಬಂಡಿ ಮಾರಿತೆ ದೇವರ ಬಾತ್ ತಂದಿದ್ದೇನೆ ಅಕ್ಲಿನ ಮಾತೇನೆಲ್ಲ ಯಾನ ನೆಂಪು ಮಲ್ತೊಂದು ಇನಿ ಈ ಒಂಜಿ ವಿಶೇಷವಾದ ತುಳುತ ಫಲವೇ ಆತ ಮಾತ್ರ ತಂದೆ ನಂಗೆ ಅವೇನ ಡಿಜಿಟಲ್ ಆತ್ಲ ಮೂಲು ಮಲ್ತು ತೊಚ್ಪದ್ರೆ ಅವೆಲ್ಲ ಉದಿಪನ ಮಲ್ಪುನಂಚೆತ್ತನೆ ಸಮಾರಂಭಗೂ ಬತ್ತಿನಂಚೆತ್ತನ ಮಾತೇನೆಲ್ಲ ಒಂಜಿ ಎದುಕೊಂಡಂಚೆತ್ತನ ಅವಕಾಶ ಹೆಂಗ ತಿಕ್ಕದಂಡೆ ನಮ್ಮ ನಮ್ಮ ಮಾತಿರಲ್ಲ ಮೆಚ್ಚಿನಂಚೆತ್ತನ ಶಾಸಕರು ಭರತನ್ನೇ ಇನಿ ನಮ್ಮ ಕಾರ್ಯಕ್ರಮಗೂ ಮುಖ್ಯ ಮಲ್ಲ ಬಿನ್ನೆರಾದ ವಾಲಗಾತಿರೆ ಅರೇನೆ ಮಾತ ತುಳು ಕೂಟೋಲ್ನ ಪರವಾದ ನಮ್ಮ ಮಹಾನಗರ ಪಾಲಿಕೆದ ಮಾತ ಸದಸ್ಯರನ್ನ ಪರವಾದ ಅಜ್ಜನಗಳ ಮೇಯರನ್ನ ಪರವಾದ ಮಾತ ತುಳುವಪ್ಪನ ಜೋಕುಲ್ನ ಪರವಾದ ಅರೇನೆ ಈ ಲೇಸಿಗೆ ಉಡಲು ದಿಂಜಿದ ಮೋಕೆಡೆ ಎತ್ಕೊಳೋದಲ್ಲ. ಅರೆಗೆ ನಮ್ಮ ಯೋಗೀಶ್ ಅಣ್ಣ ಬರ್ತದೆ ಶಾಲು ಪಾಡ್ದೆ ಅರಣಿ ಲೇಸಿಗೆ ಮೋಕೆಡೆ ತುಳುವಪ್ಪನ ತುಳು ಕೊಡಿತ ಮೋಕೆಡೆ ಎತ್ಕೊಂಡು ಬಂದು ಕೇಳಲ್ವ ನಮ್ಮ ನಮ್ಮ ಮೆಚ್ಚಿನ ಚಿತ್ತನ ನಮ್ಮ ಪ್ರೀತಿದ ಕುಡ್ಲದ ಸುರುತ್ತ ಪ್ರಜೆ ಮನುಜಣ್ಣಗೆ ನಮ್ಮ ಸಾಯಿಲ್ ರೈ ಮೇರೆ ಬೋದು ಅರೆಗೆ ಶಾಲು ಪಾಡ್ದೆ ಈ ಲೇಸಿಗೆ ಮೋಕೆಡೆ ಎದುಕೊಂಡು ಪ್ರತಿಪಕ್ಷ ನಾಯಕರಾಯನ ಚಿತ್ತನ ಅನಿಲ್ ಅಣ್ಣಗೆ ರಾಜೇಶ್ ಆಳ್ವ ಬದಿಯಡ್ಕ ಮೇರೆ ಶಾಲು ಪಾಡದೆ ಲೇಸಿಗೆ ಮೋಕೆಡಿ ಎದ್ಕೊಂಡು ಅಂಜನೆ ಭಾನುಮತಿ ಭಾನುಮತಿ ಅಮ್ಮಗೆ ನಮ್ಮ ಜಯಲಕ್ಷ್ಮಿ ಮೇರೆ ಬರ್ತದೆ ಅರೆಗೆ ಶಾಲು ಪಾಡದೆ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಅಂಜನೆ ಎಂಗಲ್ನ ಮಾಜಿ ಮೇಯರ್ ಭಾಸ್ಕರ್ ಮೊಯ್ಲಿ ಮೇರೆಗೆ ವರುಣ್ ಚೌಟ ಮೇಯರ್ ಬರ್ತದೆ ಸುರು ನಮ್ಮ ಮಹಾನಗರ ಪಾಲಿಕೆದ ಸಭೆಟ್ ತುಳು ಶಾಲೆನ ಬಾರ್ದ ತುಳುತ ಒಂಜಿ ಕ್ರಾಂತಿನೇ ಬರಡೈನ ಚಿತ್ತನೆ ವರುಣ್ ಚೌಟ ಭಾಸ್ಕರ್ ಮೊಯ್ಲಿಗೆ ತುಳುಕೊಡಿ ಬಾರದೆ ಮೋಕೆಡೆ ಎತ್ಕೊಂಡುಲ್ಲೇರೆ ಅಂಜನೆ ಮಾಜಿ ಮೇಯರ್ ಜಯಾನಂದ ಆಂಚಂಡ್ರಿಗೆ ಕಿರಣ್ ಕೋಡಿಕಲ್ ತುಳು ಲಿಪಿದ ಕೋಡಿಕಲ್ಡು ಬಾರಿ ಮಲ್ಲ ಕ್ರಾಂತಿ ಮಲ್ತಿನಾರಿಂಗಲ್ಲ ಕಿರಣನ್ನೇ ನೇರೆ ಜಯಾನಂದ ಆಂಚಂಡ್ರಿಗೆ ತುಳು ಕೊಡಿತ ಶಾಲು ಪಾಡದ ಲೇಸಿಗೆ ಮೋಕಡಿ ಎತ್ಕೊಂಡು ಅಂಜನೆ ಮನೋಹರ ಶೆಟ್ಟರಿಗೆ ಜಿವಿಎಸ್ ಉಳ್ಳಾಲ್ ಜಿವಿಎಸ್ ಉಳ್ಳಾಲ್ರು ಬರ್ತದೆ ಅವರಿಗೆ ಶಾಲು ಪಾಡದೆ ಲೇಸಿಗೆ ಮೋಕಡೆ ಎತ್ಕೊಂಡು ವೀಣಾಮಂಗಳ ಕಾರ್ಪೊರೇಟರ್ ವೀಣಾಮಂಗಳ ಮೇರೆಗೆ ಪೂರ್ಣಿಮಕ್ಕ ಮೊದಲು ಶಾಲು ಪಾಡದೆ ಮಾಜಿ ಉಪಮೇಯರ್ ಅಜ್ಜನ ಸುಮಿತ್ರ ಕರಿಯ ಚಂದ್ರ ಬನ್ನಿ ಸರಿತಾ ಶ್ವೇತಾ ಪೂಜಾರಿ ಮೇರೆ ಬರ್ತದೆ ಮೇರೆಗೆ ಶಾಲ್ ಪಾಡೋಡು ಸರಿತಾ ಮೇರೆಗೆ ಮಾತಾ ವೇದಿಕೆಳಿತ್ತಿನ ಚಿತ್ತನ ಮಾತಾ ಗಣ್ಯರೇನು ಅಂಚನೆ ಮಾಧ್ಯಮ ಮಿತ್ರರು ಅತಿ ಹೆಚ್ಚಿನ ಸಂಖ್ಯೆ ಮಾಧ್ಯಮ ಮಿತ್ರರು ಬೈದರೆ ಅಕಲ್ನ ಒಂಜಿ ತುಡಿತುಗೆಂಗುಲು ಮಾತ ತುಳು ಸಂಘಟನೆ ಪರವಾದ ಎಂಗುಲು ಕೃತಜ್ಞತಾ ಪೂರ್ವಕವಾದ ಮಾಧ್ಯಮ ಮಿತ್ರರೆಲ್ಲ ಮೋಕೆಡೆ ಅಂಚನೆ ಮಾತ ಕಾರ್ಪೊರೇಟರ್ನ ಕಲೆಗೆ ಮಾತ ಕಾರ್ಪೊರೇಟರ್ ನಕಲು ಬರಡು ಎಂಗೆಲ್ಲ ಮೇಯರ್ ನಿಕಲಿಗೆ ಮಾತೆರಿಗೆಲ್ಲ ತುಳು ಶಾಲು ಪಾಡಬೇಕು ಬಲೆ ಸರತಿ ಸಾಲ್ಟ್ ಬರಡು ಚಂದ್ರಾವತಿ ಚಂದ್ರಾವತಿ ಅಕ್ಕನ ಉಂಟು ಬಲೆ ಮಲ್ಲೆ ಚಂದ್ರಾವತಿ ಅಕ್ಕ ಬರೋದಲ್ಲ ಪೂರ್ಣಿಮಕ್ಕ ರೋಹಿತ್ ಅಮೀನ್ ಕಿರಣ್ ಕುಮಾರ್ ಜಯಲಕ್ಷ್ಮಿ ಶೆಟ್ರೆ ಜಯಶ್ರೀ ಕುಡುವ ಲೀಲಾವತಿ ಅಕ್ಕ ರಂಜಿನಿ ಸಂಧ್ಯಾ ಆಚಾರ್ ರೋಹಿತ್ ಅಮೀನ್ ವರುಣ್ ಚೌಟ್ರಿ ಶ್ವೇತಾ ಕುಮಾರಿ ವನಿತಾ ಪ್ರಸಾದ್ ಕಾವ್ಯ ಆಳ್ವ ವೇದಾವತಿ ಅಕ್ಕ ಲೋಕೇಶ್ ಅಣ್ಣ ನಯನಕ್ಕ ರೂಪಶ್ರೀ.